the center of attraction of our event. Madhuvayaru Mithasaavadiku Varpunansiga Portu on the count of 5, 4, 3, 2, 1. Ladies and gentlemen, let's welcome the handsome groom, Saket Pujari. ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿಲ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ವಿರ್ವಾಸ್ತುಲು ಟಾಕ್ಸ್ ಮಸ್ತ್ ಟೈಮ್ ಆಯ್ಬೇಕು ಒಂಚೂರು ಗ್ಯಾಪ್ ಕೊಡೋದು ಕೂಡ ವ್ಲಾಗ್ ಮಂತಂದುಲ್ಲ ಎಂದು ಇತ್ತು ಸೀಸನ್ ಟೈಮ್ ಮತ್ತೆ ಅಂಚಾದ ಹೋಸ್ಟಿಂಗ್ ಚೂರು ಬಿಸಿ ಸೊ ಅದ ಬಂದು ಬಂದಾಗ ಇನ್ನು ಇಂಕೆಲ್ಲ ಕುಟುಂಬದ ಬೂತಗು ನಿಖಲ್ ತಮ್ಮ ಹೇಳ್ತು ಇಲ್ಲ ಕನೆ ಬಟ್ ಅನ್ಫಾರ್ಚುನೇಟ್ಲಿ ಎಂಕ್ ನೈಟ್ ಅಲ್ಪ ಸ್ಟೇ ಆಯ್ರ ಆಪುಜಿ ಸ್ಟೇ ಮೀನ್ಸ್ ನೈಟ್ದ ಬೂತಗ್ ಬಲಸ್ನಾಗ ಹೆಂಗೆ ಕಲ್ಪಪ್ಪಾರ ಆಪುಜಿ ಬಿಕಾಸ್ ಎಂಕ್ ರಡ್ಡು ಹೋಸ್ಟಿಂಗ್ ಉಂಡು ಒಂಜಿ ಹಲ್ದಿದ ಹೋಸ್ಟಿಂಗ್ ಅಂಡ್ ಅದವನ್ನು ಒಂಜಿ ಹಲ್ದಿದ ಹೋಸ್ಟಿಂಗ್ ಬೊಕೊಂಜಿ ಮೆಹಂದಿದ ಹೋಸ್ಟಿಂಗ್ ಉಂಡು ಒಂಜಿ ಹೊಸಂಗಡ್ಡೆ ಬೊಕೊಂಜಿ ಜೋಡು ಕಲ್ಲಡ್ ಸೊ ಇಂಕ್ ಬರೋಡೆ ಆಪುಂಡು ಮಧ್ಯಾಹ್ನ ಅಲ್ಪ ಮನಸ್ಸಾದ್ ಆಂಡ ಹಿಡ್ದು ದುಂಬೆ ಬರ್ಪೆ ಬಿಕಾಸ್ 3 ಗಂಟೆಗೆ ಅಲ್ಪ ಎತ್ತರ ಬಂತೀರಿ ಹಲ್ದಿದ ಇವೆಂಟ್ ಸೊ ಒಂದ್ಕ್ಲೆ ಮಾತ್ರ ಕ್ಯಾಪ್ಚರ್ ಮನ್ಪೋಯನು ನಾನು ಪಾಡುವೆ ವ್ಲಾಗ್ಡ್ ಎಂಚೆತ್ ನಿಂತ ಡೇಪ್ ಅನ್ನೋದು ಸೊ ತೂಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸೊ ಇಂಗ್ಲ ಕುಟುಂಬದಲ್ಲಿ ಉಪ್ಪುನು ಉಳ್ಳಂಜೆಡ್ ಕಟೀಲ್ದಲ್ಪ ಮಾತ್ರೆಲ್ಲ ತೋಚ್ಪೌಜಿ ಏರೆಗೆ ಕಂಫರ್ಟ್ ಆಪುಂಡು ಏನೋ ವ್ಲಾಗ್ ಬರೇ ಅಕ್ಲೇನು ಮಾತ್ರ ತೋಜಾವೆ ಬೊಕ್ಕ ಪೂಜೆ ಆಪುನ ಒಂದು ಮತ್ತು ತೋಚ್ಬಾರೆ ಪೋಪುಜಿ ಎಸ್ ಎಂಕ್ಲ ಗಂಟೆ ತಾತನ ಪನಪನಾಗ ಆಜಿ 33 10 ಗಂಟೆ ಬರ್ತದೆ ಆಜಿ 41 ಆಜಿ ಮುಕ್ಕಲ ಒಂದು ಬರ್ತುಂಡು ಇತ್ತೆ ಎನ್ಮೆಂಟೆಗೆ ಇಪ್ಪುಡು ಬಂದು ಬರ್ತಾರೆ ಸೊ ಏನು ಕ್ಯಾಬ್ಲ ಇದೆ ಏನ ಗುರ್ತದ ಅಣ್ಣ ನನ್ನ ಕ್ಯಾಬ್ ಉಂಟು ಸೊ ಅರಂಚೂರು ಕಮಿಟ್ಮೆಂಟ್ ಕೊಡ್ಪೇರು ಅಂಚನ ಪಣ ರಾಹುಲ್ ನೈಟ್ ಆಂಡ ಕುಲ್ಲವೆ ಅಲ್ಪ ಆಯನ್ಲ ತುಂಬ ಬರೋಡತೆ ಹೆಂಗೆ ಹೋಸ್ಟಿಂಗ್ ಉಂಡು ಅಣ್ಣೆಲ್ಲ ಬರ್ಪೆ ಬೇಂಚ ಬರ್ಪುನು ಅದಕ್ಕೋಸ್ಕರ ಕ್ಯಾಬ್ ಆ್ಯನ್ಲೇ ಇದೆ ರಾಹುಲ್ ಹುಷಾರಲ್ಲಿ ಸೊ ಬಲಿ ಅಪ್ರಪ ಬಿದ್ದಾರ್ದು ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಾಡ್ಪೆ ಹಿಂಗೆ ಬದಟೆ ಗೈಸ್ ಬಿದ್ದಾರ್ದಾಂಡಿತ ಪೋಂದುಲ್ಲ ಗಂಟೆ ಆಲ್ಮೋಸ್ಟ್ 7:30 ಕ್ರಾಸ್ ಆಂಡ್ 7 ಗಂಟೆಗೆ ಪೋಟ್ ಬಂತೇರು ತೂಗೈತು ವಣಿಜ ಬಂದದ್ದು ಪೋಯ್ ಎಂಕಲ್ ಎತ್ತನಾಗ 8 ಗಂಟೆಗೆ ಹರಿದಿತ್ತನು ಪೂಜೆ ಸ್ಟಾರ್ಟ್ ಆದಿತ್ತನು ಬಟ್ ಎಂಕಲ್ ಮತ್ತೆ ಪೋಯ ರಿಚುವಲ್ಸ್ ಮತ್ತೆ ಕಂಪ್ಲೀಟ್ ಆದಾಂಡು ಫ್ಯಾಮಿಲಿ ಮೆಂಬರ್ಸ್ ನಕಲ್ ಮತ್ತೆ ಬತ್ತಿತ್ತೇರು ವೀಕ್ ಡೇಸ್ ನಡು ಟೈಮ್ ಹಿಡ್ದು ಅದು ಎಂಕ್ಲೆಗೆ ಮತ್ತೆ ಜಾಸ್ತಿ ಮಾತ್ರ ಉಂಟೆ ಆಯ್ಜಿ ಎಂಕ್ಲ ಬೇಲೆ ಇತ್ತನು ಬಾಕಿ ತಕ್ಲಿಕ್ಲ ಬೇಲೆ ಮತ್ತೆ ಅದು ಜಾಸ್ತಿ ಫ್ಯಾಮಿಲಿ ಮೆಂಬರ್ಸ್ ನಕಲ್ ಇಜ್ಜೇರು ನೈಟ್ ಮತ್ತೆ ಬತ್ತಿತ್ತಿರದ ಅನ್ನ ಹೆಂಗೆ ಗೊತ್ತುಜಿ ಯಾನ್ ಪೋದುಜ್ಜಾಂಡು ಹಿಂಗೆ ಮಸ್ತ್ ಮಿಸ್ ಮಂತು ಅಂತೆ ದಾಯಕ್ ಬಂದು ನನಗೆ ಪೋಯಿನ ವರ್ಷ ಹೆಂಗೆ ಹೋಸ್ಟ್ ಇತ್ತು ಈ ವರ್ಷ ಹೋಸ್ಟ್ ಅನ್ಸದು ಮಸ್ತ್ ಮಿಸ್ ಮಂತೊಂಡೆ ಯಾನು ಇದು ಲಾಸ್ಟ್ ಮೂಮೆಂಟ್ ಇಡು ಗೊತ್ತಾಯಿನಿ 6 ತಾರೀಕಿಗೆ ಬಂದು ಬಿಕಾಸ್ 5 ತಾರೀಕಿಗೆ ಬಂದಿತ್ತು ನಡೆದು ಅದು 9ಗೆ ಬರ್ತನೆ ಈವೆಂಟ್ಸ್ ಮಾತ್ರ ಬಿಡ್ದಿತ್ತೆ ಸೊ 6ಗೆ ಆಬ್ವಿಯಸ್ಲಿ ಏನು ರಡ್ಡಿ ಈವೆಂಟ್ ವಯಸ್ಸು ನಡೆದು ಅದು ಹಿಂಗೆ ಲಾಸ್ಟ್ ಮೂಮೆಂಟ್ ಇಡು ಬಿಟ್ಪಲಾಕ ಇಜ್ಜತೆ ಅಂಚ ಅದು ಯಾನ್ ವನಸ್ ಮಾತ ಅದು ವನಸ್ ಪ್ರಿಪರೇಷನ್ ಆವೊಂದುಂಡು ಒಂಜರೆ ಗಂಟೆನಾಗ ವನಸ್ ಮಾತ ಅದು ಯಾನ್ಲ ಪಿದಾಡಿಯೇ ರಾಹುಲ್ ನಲ್ಪನೆ ಕುಲ್ಲದಿತ್ತ ಯಾನು ಹಿಂಗೆ ರಡ್ಡು ಕೊಡ್ಡು ಹೋಸ್ಟ್ ಇತ್ತು ಅದೇ ಹೊಸ ಅಂಗಡಿ ಇಡ್ಬೇಕು ಜೋಡು ಕಲ್ಲಡು ಅಂಚ ಅದು ಹಿಂಗೆ ಪೋಡೆ ಆ್ಯಂಡ್ ಮಸ್ತ್ ಮಿಸ್ ಮಂತೊಂಡೆ ಯಾನು ಕುಲ್ಲುಡು ಬಂದು ಮಸ್ತ್ ಆಸೆ ಇರ್ತೇನೆ ಬಟ್ ಅನ್ಫಾರ್ಚುನೇಟ್ಲಿ ಆಯ್ಜಿ ರಪ್ಪ ಇಲ್ಲ ಗೆತ್ತಿದ್ದು ಮೇಕಪ್ ಮಾತ್ರ ಮಂತೊಂಡೆ ಈವೆಂಟ್ಸ್ ಇತ್ತು ನಡೆದ ಅದು ಒಂಚೂರು ನಮ್ಮ ಮೇಕಪ್ ಮನ್ಕೊಡ ಸ್ಕಿನ್ ತೂಲ್ ನಿಗಲಿ ಎಂಚ ಆತಂದು ಬಂದದ್ದು ಸೊ ರಪ್ಪ ರೆಡಿ ಆದ ಎಂಕ್ ಲೊಕೇಶನ್ಗೆ ರೀಚ್ ಆದ ಆತಂದು ಬಟ್ ಅಲ್ಪ ಈವೆಂಟ್ ಸ್ಟಾರ್ಟ್ ಆನಾಗ ಲೇಟ್ ಆಂಡ್ ಸೊ ಅಲ್ಲಿ ಆಬ್ವಿಯಸ್ಲಿ ದಾದ ಮನ್ಪುನು ಗೊಬ್ಬರಸರು ಮಂತೆ ಯಾನು ಈವೆಂಟ್ ರೆಸಾರ್ಟ್ ಇತ್ತೇನೆ ಹಲ್ದಿ ಈವೆಂಟ್ ಸೊ ಒಂಚೂರು ಗೊಬ್ಬುದು ಒಂಜಿ 4 ನನಗೆ ಈವೆಂಟ್ ಸ್ಟಾರ್ಟ್ ಆಂಡ್ ಈಗ ವಿಡಿಯೋಗ್ರಾಫರ್ ಮುಲ್ಪೊಲ್ಲೇರು ಗೈಸ್ ನನ್ನ ಅಣ್ಣೆ ಇಪ್ಪಟೊಲ್ಲೆ ಗೈಸ್ ಯಾನ್ ಮುಲ್ಪೊಲ್ಲೆ ಗೈಸ್ ಹೋಸ್ಟ್ 2:45 ಬರ್ರ ಬಂತೇನೆ 3 ಗಂಟೆಗೆ ಬೈದ ಗಂಟೆ ಸ್ಟಿಲ್ ಈವೆಂಟ್ ಸ್ಟಾರ್ಟ್ ಆತಿச்சு ಬಿಕಾಸ್ ದೊಂಬು ಮಸ್ತ್ ಉಂಟು ನಿನಗೆ ಹೆವಿ ಬರೋದು ಫೇಸ್ಗೆ ತುಂಬ ಹಾಕೊಂಡುಂಡು ಸೊ ಈವೆಂಟ್ ನಂಗೆ ಸ್ಟಾರ್ಟ್ ಆತಿச்சு ಲೆಟ್ಸ್ ಸಿ ಯಪ್ಪ ಇವೆಂಟ್ ಸ್ಟಾರ್ಟ್ ಆಪುಂಡು ಏನ ಮಾತು ಆಪುಂಡು ಗಮ್ಮತ್ ಆಪುಲ್ಲ ಈಚಪ್ಪನ ಅಣ್ಣೆ ಒಂದು ಹಚ್ಚೂರು ಕ್ಯಾಪ್ಚರ್ ಮಾಡ್ಪೆ ಅವಾಗ ನನಗೆ ಪಾಡು ಆ್ಯಕ್ಚುಲಿ ಕುಟುಂಬದ ಬೂತು ನನಗೆ ಆಲ್ರೆಡಿ ಪಂಡೆ ನೈಟ್ ಇತ್ತೆ ಜೋಡಿ ಕಲ್ಲು ಈವೆಂಟ್ ಒಪ್ಪನು ತೂಕದಾದ ಮಾತು ಹಾಕೊಂಡು ಬಂದಂದು ಒಂಜಿ 50 ಮೆಂಬರ್ಸ್ನಾಗಲ ಈವೆಂಟ್ ಹಲ್ದಿ ಈವೆಂಟ್ ಓಲ್ ಪಂಡ ಹೊಸ ಅಂಗಡಿ ಒಂಜಿ ರೆಸಾರ್ಟ್ ಸಿಗ್ನೇಚರ್ ಫಾರ್ಮ್ ಜಸ್ಸಿ ಗೊತ್ತಾ ಪ್ಲೇಯಿಂಗ್ ಈ ಗೋಣನಾಕಲ್ ತೋಸ್ಪಾನಿಕ್ಲೆಗ್ ತುಲೆ ಈ ಗೋಣನಾಕಲ್ ಜೋಕುಲ ನೆಟ್ಟು ಗೊಬ್ಬಂತಲೆ ಪಾಪ ಜೋಕುಲಲ್ಲಿ ಕಾತಂದಲ್ಲಿ ಸಿ ಇದು ವಿಡಿಯೋಗ್ರಾಫರ್ ಅಪ್ಪ ಚರ್ಬಿಯೇ ತುಲೆ ತುಲೆ ಮದುಮೈನ ಪುದರ್ ದೈತ
ಮದಿಮೆಗೆ ಪೋಪುನ ಮನಸ್ಸುಗಾನಗೇನೆ ಅವು ಬೇತಕತೆ ಇತ್ತ ಕ್ವಶನ್ ಬರ್ತದೆ ಮದಿಮೆದ ಕಾಕಸಿಡೆ ಉಂಡು ರಪ್ಪ ಕೈ ಮಿಟ್ಟು ಬಾಡೋಡು ಮೈಕ್ ಪದಂ ಕೈದಲ್ಲಿ ಬರ್ಪೆ ಮೈಕ್ ಆನ್ಸರ್ ಬನ್ನೋಡು ಕ್ವಶನ್ ದಾದ ಬಂದು ಬಂದಾಗ ಸಂಗೀತ್ ಮೆರೆನ ಮದಿಮೆದ ದಾರದ ಮುಹೂರ್ತ 8 ಗಂಟೆಗೆ ಕೈ ಮಿಟ್ಟು ಬಾಡೋಡು ಆಣಿತ ಮೊಬೈಲ್ ಈರ ಪಪ್ಪ ಅದ ಮದಿಮೆಯನ್ನ ಓಡೆ ಕೈ ಮಿಟ್ಟು ಬಾಡೋಡು ಬರೀತದೆ ಆರು ಓಕೆ ಎಲ್ರಿ ಒಪ್ಪನ ನಮ್ಮ 10 ಅಂದ ನಾಂಗ ಅದು ಔಟ್ ಹೆಚ್ಚಿನ ಅಂಶ ಬೇಟೆ ಮಾಡಿ ಮೇಲೆ ಅದಿರ್ಬೋದು ಏನು ಗೊತ್ತದೆ 10:45 Daks. 8th ಕ್ಲಾಸ್ 4. ಮರತು ಹೋತು ಮತ್ತೆ ಸಾಲಿಗೆ ರಜೆನಾ ಹಾ ಒಲ್ತು ಬೈದಿನಿ Varkadi. ಅವಲ್ಪ ಇಂಡಿಯಾದ ಮ್ಯಾಪ್ ಉಡಿ ಹಾ ಇಂಡಿಯಾದ ಮ್ಯಾಪ್ ಉಡು ಎಸ್ ಬಲೆ ಓಕೆ ನಮ್ಮ ಬುದರೆ Maisi. 8th ಕ್ಲಾಸ್ Nalga. 4 ಕ್ಲಾಸ್ ಒಲ್ತು ಬೈದಿನಿ ಅಲ್ತಿದ್ದೆ ಉಲ್ಪ ಓ ಎಂಚ Illa. ಇಲ್ಲ ನಾನು ಒಲ್ತು ಬೈದಿನಿ ಬಂದ ಒಲ್ತಂದು ಮಾಡೋಡು ಇಲ್ಲ ವೆರಿ ಗುಡ್ ಓಕೆ ನಾವು ಬುದರೆ Aryan. ಸುಭಾಷ್ ನಗರ ನಮ್ಮ ಬುಧರು ಇನ್ನು ಹೆಚ್ಚಿನ ಅಂಶ ಖರ್ಚು ಮತ್ತೆ ಇರ್ನಾನೇನಂದತ್ತೆ ಎಸ್ ನಾವು ಬುಧರು Shaurya. 8th ಕ್ಲಾಸ್ Raddane. ರಡ್ಡನ ನನ್ನ ಇನ್ನೊಂದು ನಿಂತೆ ಛೇ ನಮ್ಮ ಬುಧರು Prapte. 8th ಕ್ಲಾಸ್ ಕಮಾನ್ ನೆಲ್ಬಿ ಏ ಮಲ್ಲ ಅಲೆ ಮಾತು ಒಟ್ಟಿಗೆ ಬರ್ತೀನಿ ಒರ್ತಿ ಏ ಓಟೆ ಕಮಾನ್ ಬರಡು ಎಸ್ ಅದಾಲೆ ಮೂಜಿನ ತಾರು ಯಾರು ರಂಕುಲ್ ತೋಚೆ ಅಲ್ಲ ಹಿಂಗೆ ತೋಡಿರೆ ಎಸ್ ಬಲೆ 3, 2, 1 ವೆರಿ ಗುಡ್ ಅಲ್ಲೇ ತಾಟಿ ಕೊಟ್ಟಿಲ್ಲ ಅಲ್ಪ ಗಂಡ ನೀರ್ನ ವೆರಿ ಗುಡ್ ಶಾಬಾಸ್ ನೀರು ಓಲಾ ఇప్పుడు ಹೆಚ್ಚಿನ ಅಂಶ ಮೇಲೆ ಎಲ್ಲಿಯಪ್ಪನಾಗ ತೊಂಡೆಕಾಯಿ ಬೆಂಡೆಕಾಯಿ ಹೇಗೆ ಬಾರಿ ನಲ್ತಿದ್ದೇನೆ ಮಾತು ತೊಂಡೆಕಾಯಿ ಬೆಂಡೆಕಾಯಿ ಮಾತಾ ಬರ್ತದೆ ನೆಕ್ಸ್ಟ್ ಬಲ್ಲಿ ಫುಲ್ ಖುಷಿಯಲ್ಲಿರುವ ವಿಷಯ 3, 2, 1 ಕಾರ್ತಿಗೆ ಓಕೆ ವೆರಿ ಗುಡ್ ಓಕೆ ಥ್ಯಾಂಕ್ ಯು ಅಕ್ಕ ಏ ಬೇಬಿ ಅಕ್ಕ ಮನೆ ಮೇಲೆ ನಮ್ಮದ ಅಲ್ಲೇ ಅವೇ ಖುಷಿ ಅಕ್ಕ ಇಲ್ಲ ಬುದರ್ ವೀನಕ್ಕ ಸ್ವಪ್ನ ಅಂತಾರಾ ಆಹಾ ಓಕೆ ನಾವು ಬುದರ್ ನೀನಕ್ಕ ಸ್ವಪ್ನ ಅಂತಾರಾ ನೀರುಳ್ಳಿ ಬೆಳ್ಳುಳ್ಳಿ ಶುಂಠಿ ಕಾಯಿಮಿಂಚಿ ಸೌತೆ ಕೆಂಬುಡೆ ಬಟಾಟೆ ಒಕ್ಕ ಚಮಚ ಕೈಲು ಒಂದು ಎಲಿಮೆಂದ ತೋಪು ಸ್ಟೀಲ್ದ ತೋಪು ಸ್ಟೀಲ್ದ ಲೋಟೆ ಸ್ಟೀಲ್ದ ಪಾಟೆ ಸ್ಟೀಲ್ದ ಬಟ್ಟಲು ಸ್ಟೀಲ್ದ ಖಾರ ಜಗ್ ಚಾದ ಜಗ್ ಕಾಫಿದ ಜಗ್ ಮಿಕ್ಸಿ ಗ್ರೈಂಡರ್ ಅಂದಾಗ ಸತ್ಯ ಬರೋಡು ಬ್ರಹ್ಮಕಲ್ಸನ ಕಟ್ಲೆ ಅವು ತರಕಾರಿಗೆ ಕೆಂಬುಡೆಗೆ ಅವು ಈರು ಪಂದೆಗೆ ಮಾಡಿದ್ರೆ ಬ್ರಹ್ಮಕಲಶ ಅದು ಮೀನು ಬಂತುಲಿ ಫ್ರಿಡ್ಜ್ ಬಂತುಲಿ ದಾದ ಮಾತ ಐಟಮ್ ಇರ್ತೇನೆ ಆ ತರಕಾರಿದೇ ಸುರು ಆ ಕುಡುಬತ್ತಿನ ಸುರುಕು ಹೇಗೆ 14 ವೆರಿ ಗುಡ್ 30 ಸೆಕೆಂಡ್ ಇಡು ತೆಂಗಿ ಕಟ್ಲೆ ಮೆಂತೆ ಒಂದು ಬಂಗುಡೆ ಬೂತಾಯಿ ಎಲೆಕಾಯಿ ವಾಷಿಂಗ್ ಮಿಷಿನ್ ಗ್ರೈಂಡರ್ ಫ್ರಿಡ್ಜ್ ಓಟ್ಸು ಇಡ್ಲಿ ಇಡ್ಲಿ ಡುತ್ತಾಗ
ಬೇರೆ ಹೆಚ್ಚಿನ ಬ್ರತನ ಅಂದತ್ತೆ ನಾನ್ ವೆಜ್ ತಿಂದ್ರೆ ಬಂದಿದ್ದು ಸುರುದು ಒಗ ರಪ್ಪಾರಿಗೆ ಬಂದನೆಲ್ಲ ಪಂಡರಿಗೆ ಆ ಮೂತಾಯಿ ಬಂಗುಡೆ ಎಷ್ಟು ಬಂದಿರಿ 14 ಮರನೇದು 14 ನನ್ನ ಒಂಜಿ ಲಾಸ್ಟ್ ಚಾನ್ಸ್ 14 ಬೀಟ್ ಮಾಡ್ಬೋದು ಏನ್ ಬೀಟ್ ಮಾಡ್ಬೋದು ಕೊತ್ತಂಬರಿ ಜೀರಿಗೆ ಸಾಸಿವೆ ಮೆಂತೆ ಬನಲೆ ತೋಪು ಚೊಂಬು ಫ್ರಿಜ್ಜಿ ವಾಷಿಂಗ್ ಮಿಷಿನ್ ಕತ್ತಿ ಚೂರಿ ಚಮಚ ಎಯ್ಯ ಚಮಚ ಮಲ್ಲ ಚಮಚ ಬೂತಾಯಿ ಬಂಗುಡ ಎಟ್ಟಿ ಬಟಾಟೆ ಬಟನಿಡುತ್ತಲೇ ನಾನು ಮುಗಿವೆಲ್ಲ ವೆರಿ ಗುಡ್ ಪ್ರತಿಭೆ ಅವಡೆ ಲೈನ್ ಅಂತಲೇ ಬಾಚಿದ್ರೆ ಕುಳ್ಳುಂಡ ಕುಲ್ಲೆ ಇಲ್ಲಿ ಬಿಡ್ಬೇಕು ಓಕೆ ಇತ್ತೆ ಓಟ್ ನಂತರ ಇದು ಅಚ್ಚಿದ ಎಸ್ ಇತ್ತೆ ಓಟ್ ಕೊಡ್ಬೇಡ ಟೈಮ್ ರಪ್ಪ ಕೈ ಮಿತ್ತು ಮಾಡೋಡು ನಮ್ಮ 10 ನಿಮಿಷ ಪ್ರದೀಪ್ ಅಂಡೆ ಶೋಕ್ ನಾಲ್ಕಿಂತ ರಪ್ಪ ನಿಕ್ಲು ಓಟ್ ಕೊಡೋದು ಕೈ ಮಿತ್ತು ಮಾಡೋಡು ಬಾಳೆ ಮಿತ್ತು ಕೈ ಧರ್ಮದ ಓಟವೇ ಒಂಜಿ 2-3 ಆನ್ಸರ್ ತಿಕ್ಕೊಡು ಆ ಆನ್ಸರ್ ಎಲ್ಲ ಯಾನ್ ಬಂದ ಕ್ವಶನ್ ಎಲ್ಲ ಟ್ಯಾಲಿ ಮಂತ್ಲೆ ಮಸ್ತ್ ಯೋಚನೆ ಮಾಡ್ಬಿಟ್ಟು ಬಂದಿಜ್ಜಿ ಫನ್ನಿ ಆನ್ಸರ್ ಒಂಚೂರು ಕ್ವಶನ್ ಅನ್ನು ಅರ್ಥ ಬಂತೊಲ್ಲಿ ಕೆಲವೊಂಜಿ ವರ್ಡ್ಸ್ ಒಂಜೇ ಅರ್ಥ ಇಪ್ಪುಜಿ ರಡ್ ಅರ್ಥ ಇಪ್ಪುಂಡು ಕೂಡ ಮನ್ಪೆ ಒಂಜಿ ಕಂಡೋಡು ಮೂಜಿ ಕುಂಟೋಡು ನೂದು ಕುದುರೇನು ಸಮ ಕಟ್ಟೋಡು ಬಾಡ್ಲಿ ಅಂಕಲ್ ನೀರ್ದಾನೆ ಊಲು ಅಲೆಗ ಅಲ್ಲಿ ಹೇಳ್ಕೊಂಡು ಗೆಲ್ಲಿ ಇದು ಮುಲ್ಪದ ಬರ್ತಿ ಮುಲ್ಪ ಬೋಡು ನಮ್ಮ ಹಿತ್ತೆ ಉಡ್ತಿನ ಬುಗ್ಗೆ ಬೋಡು ಅಕ್ಕ ಎಂಚ ಎಲ್ಲ ನೀ ದಿಬ್ಬನ ಬಿದಾಡ್ನೆ ಬುಗ್ಗೆ ಇಡ್ತಾನಾಗ ನಾನು ಮುಗಿಂದ ಅಬ್ಬೋ ಅವು ಚುಪೋಲಿ ವೆರಿ ಗುಡ್ ಕಮ್ ಆನ್ ವಾಟ್ ಇಸ್ ವಾಟ್ ಅಟ್ಯಾಕ್ ಗರಂ ಮಸಾಲೆ ಪೂರಾ ಮಿಕ್ಸ್ ಮಾಡ್ತದೆ ಒಗರ್ದಿಗೆ ನೀರುಳ್ಳಿ ಟೊಮಾಟೊ ಬಾರ್ದು ಬೇಯದು ಹೊಡ್ಕೊತದ ಗ್ಯಾಸ್ ಗೊತ್ತೈನೇರು ಇಲ್ಲಪ್ಪ ಗೊತ್ತೈನಿ ಗ್ಯಾಸ್ ಗೊತ್ತವನ ನೋಡು ಆ ನರ್ನ ಕೋರಿಸುಕ ರೆಡಿ ತಾರೈ ಬೇರೆ ತಿಜೇರು ಸಾಮಾನು ಪೊತ್ತು ತಿಜೇರು ಈ ಕೋರಿಸುಕದಿಂದ ಜಿಲ್ಲಾಬ ಗ್ಯಾರಂಟಿ ಇರ್ಬಲ್ಲಕ್ಕ ಗ್ಯಾಸ್ ಕೊತ್ತವಡು ಓಕೆ ಮುಂಚಿ ಕೊತ್ತಂಬರಿ ದಾಸೆಮಿ ಬೊಕ್ಕ ಪಡ್ ತಾರೈ ಬೊಕ್ಕ ಗರಂ ಮಸಾಲ ಗ್ರೈಂಡ್ ಮಾಡ್ತದ ಬೊಕ್ಕ ಚಿಕನ್ ಸುರುಕು ವಿಸಿಲ್ ಪಾಡ್ಬೋದು ಇದು ಚಿಕನ್ ಕಂತಾರ ತೆಕ್ಕ್ಯಾರ ಬಿಸಿಲು ಗುಲ್ಲದಾಣ ಅದು ಬೊಕ್ಕ ಎಸ್ ಆಂಡ ಕೊರ್ಜು ಕಂಡು ಉಪ್ಪು ಬಾರ್ದಿಜೀರು ಅರೆಪ್ಪು ಕುಟ್ಟುದಿಜೀರು ಕೋರಿ ಸುಕ್ಕ ಮಾಡ್ತಾರೆ ನಿಕ್ಕಳ ಕಲ್ಬೋದು ನೀರು ಬಂದ್ಬಿಡ್ತದೆ ಕೋರಿ ಸುಕ್ಕ ಎಸ್ 3, 2, 1 ಓರದು ಒಂದು ಪಾತಿರೋಡು ಮೈಕಿನ ಕೈ ಕಲ್ದಿದ್ದು ಪಲ್ಲೆ ಅದು ಕೊಂಚ ವಾಲ್ಯೂಮ್ ಕೊಡ್ಲಿ ದಯವಿಟ್ಟು ವಾಲ್ಯೂಮ್ ಕೊಡ್ಲಿ ಎಸ್ 3, 2, 1 ಬರಡು ಕೋರಿಕಂತ ಕ್ಲೀನ್ ಮಾಡ್ತೀವಿ ಫಸ್ಟ್ ಐಟಕ್ಕ ಎಣ್ಣೆದೀದು ಐಕ್ ನೀರುಳ್ಳಿ ದಾಸೆಮಿ ಬೇಸೊಪ್ಪು ಮತ್ತು ಪಾರ್ದು ಒಗ್ಗರಣೆದೀದು ಉಪ್ಪು ಮಂಜಲ್ಲ ಪುಡಿ ಪಾರ್ದು ಬೇಯರಿದಿಯೋಡು ಇಂಚು ಸೈಡ್ ಮಸಾಲೆ ರೆಕ್ಕ ಮಶ್ರೂಮ್ ಸುಕ್ಕ ಫಸ್ಟ್ ಕಣ ಓಡು ಮಶ್ರೂಮ್ ಕಾರೋಡು ಬೊಕ್ಕ ಗ್ಯಾಸ್ ಬತ್ತವಡು ಪಾತ್ರೆ ದೀಯೋಡು ಪಾತ್ರೆ ದೀದ ಚೂರು ಎಣ್ಣೆ ಸಾಸಿವೆ ಒಗ್ಗರಣೆ ಸೊಪ್ಪು ಬೊಕ್ಕ ಆಂಡ ಅವಳು ಕರಂಚಿನ ಒಗರ್ರೆ ನೀರುಳ್ಳಿ ಟೊಮೆಟೊ ಪೂರ ಪಾರ್ದು ಶೋಕ್ ಫ್ರೈ ಮಾಡ್ಕೊಡು ಆಗಿರ್ದು ಮಶ್ರೂಮ್ ಪಾಡೋಡು ಬೊಕ್ಕ ಮಿಕ್ಸಿ ಮಂದಿನ ಮಿಕ್ಸಿ ಮಾಡ್ಕೊಡು ಒಂದು ತಾರೈ ಸಾರಿ ಗ್ಯಾಸ್ ಆಫ್ ಮಾಡ್ತಾರೆ ಅವ ಅಡಿ ಬೊತ್ತು ನಂದು ಆಂಡ ಮಲ್ಲಜ್ಜಿ ಒಂಚೂರು ಸೋಕಿತ್ತು ಕೋರಿ ಸುಕ್ಕ ಒಂಜಿ ಲೆಕ್ಕ ಅದಾವು ನಂಡಿರ್ದು ದೇವರೇ ಲೆಕ್ಕ ಇರು ಸೋಕೊತ್ತುಂತೆ ವೆಜ್ಜ ಅಪಂಡ ಇರು ಚೊರಕಂಡೆ ಸುಕ್ಕ ಬಲ್ಲೆ ಬರಡು 3, 2, 1 ವಿನ್ ಆಯ್ತದೆ ಬ್ಯಾಗ್ ಬಂದ್ಬಂಡ ಮೆನ್ನ 7 ಸರ್ತಿ ಬೊಕ್ಕ ಬೈತಂಡೆ ಅರ್ನ 3 ಸರ್ತಿ ಬೊಕ್ಕ ಬೈತಂಡೆ ಅವ್ರ ಅಡ್ಡತ ಬಂದ್ಬಂಡೆ ಬಿಡ್ತಾವ ಲಗಾಟಿ ಗೋರಿ ಸುಕ್ಕ ಥ್ಯಾಂಕ್ ಯು ಅಕ್ಕನಕಲೆ ಇಡೆ ಬರ್ತದ ಬಂಡೆಗೆ ಎಸ್ ಶಾಲಿನಿ ಅಕ್ಕ ಇದೀನಿ ಕಾಂಡ ಲಕ್ಕನಕ ಬಲ ಸೈಡ್ ಲಕ್ಕದರ ಬಾರಿ ಪೋಲ್ ಸುಡು ಬೈದಾರೆ ಇದೆ ಕಂಗ್ರಾಚುಲೇಷನ್ಸ್ ಈ ಒಂಜಿ ಇದಾವನು ಕೊರ್ರೆ ನಮ್ಮ ಅಮಿತ ಶಾವ ಸೆಂಟರ್ ಆಫ್
attraction of our event. Madhuvayaru Mitasavadiku Varpunanchina Portu on the count of 5, 4, 3, 2, 1. Ladies and gentlemen, let's welcome the handsome groom, Sanket Pujari. क्या कहना उसका अफरीन शाही जोड़ा पहन के आई जो बन के वही तो मेरी स्वीटहार्ट है ചേരും കൊണ്ടേ മോഹിപ്പിക്കും പെണ്ണാണേ മണിവാനത്താരം പെണ്ണിൻ വെയിൽ മിന്നാണേ ಹೋಸ್ಟ್ ಮಂತನೇ ಕೊಂಚ ಬ್ಯೂಟಿಫುಲ್ ಅನ್ನ ಟೋಕನ್ ಆಫ್ ಅಪ್ರಿಸಿಯೇಷನ್ ಆ್ಯಂಡ್ ರಿಸ್ಯೂಮ್ ಅಂತೆ ಮಸ್ತ್ ಮಸ್ತ್ ಥ್ಯಾಂಕ್ ಯು ಸಂಕೇತ ಅಣ್ಣ ಫಾರ್ ದ ಆಪರ್ಚುನಿಟಿ ಪನ್ಪನದು ಥ್ಯಾಂಕ್ ಯು ರಡ್ ಈವೆಂಟ್ ಕಂಟಿನ್ಯೂ ಅದು ಮಂತದ್ದು ಒಟ್ರಾಸಿ ಬಚ್ಚಿದಿತ್ತಂದು ಸೊ ದಾಲ ತೀರೊಂದು ಜನ ದಾಯಕ್ ಪನ್ಪನ್ನಾಗ ಹಲ್ದಿ ಈವೆಂಟ್ ಆಯ್ ಕೂಡ್ಲೆ ಎಂಕ್ ಲಿಡೆಗೆ ರೀಚ್ ಆಯ್ನಪ್ಪಗನೆ ಮೂಲ್ ಜನ ಇತ್ತು ಮೂಲ್ ಈವೆಂಟ್ ಸ್ಟಾರ್ಟ್ ಮಾಡ್ಕೊಡು ಪನ್ಪಂಡಿರಿ ಎನ್ನ ಜೀವಡಂತೂ ಎನರ್ಜಿ ಇಜ್ಜಾಂಡ್ ಬಟ್ ಸ್ಟಿಲ್ ಐ ಗಿವ್ ಮೈ 100% ಕ್ಲೈಂಟ್ ನಕ್ಲಿಗ್ಲ ಇಷ್ಟ ಆದ ಪಂದು ಎನ್ನುವೆ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಆರ್ಡರ್ ಕೊಡೋದು ಪ್ಲೇ ನಿಕ್ಲ ಈವೆಂಟ್ ಎಡಿಟರ್ ಜವಾಬ್ದಾರಿ ಎನ್ನ ಟಟಾಡಿಕೆ ಬಾಬಾ ಸಿಯಾ